ಸುದ್ದಿಲ್ಲದ ವಿವರ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೋಂಕಿತರ ಸಂಖ್ಯೆ ಶುಕ್ರವಾರ ಬಯ್ಯದ ವರದಿಗೆ ನನರಡ್ಡಿ ಹೆಚ್ಚಾತಡು. ಒಂಜಿ ಬೋಳೂರುಡು ನನೊಂಜಿ ಬಂಟ್ವಾಳ ಕಸ್ಬೋಡು ಇಡೆದು ಒಟ್ಟು ಕೊರೋನಾ ಸೋಂಕಿತರ ಸಂಖ್ಯೆ 24ಕ್ಕೆ ಏಳ್ದು 9 ಜನ ಚಿಕಿತ್ಸೆಡುಲ್ಲೆರು. ಅಂತೂ ಇಂತೂ ಎಂಚಾಂಡಲ ಕೊರೋನಾನು ಕಟ್ಟುಪಾಡೋಡು ಒಂದು ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಏತು ಪ್ರಯತ್ನ ಬತ್ತನಲ್ಲ. ಶುಕ್ರವಾರ ಬಯ್ಯಗೆ ನನರಡ್ಡು ಕೊರೋನಾ ಪ್ರಕರಣಲು ಹೆಚ್ಚಾತಂಡು. ಒಂಜಿ ಬಂಟ್ವಾಳ ಮೂಲಾರ್ದು ನನೊಂಜಿ ಬೋಳೂರುಡು. ಏಪ್ರಿಲ್ 19 ತಾರೀಕಿಗೆ ತೀರ್ಪೋಯಿನ ಬಂಟ್ವಾಳ ಕಸ್ಬಾ ನಿವಾಸಿ ಪೊಂಜವೆನ ಸಂಬಂಧಿ ಕೈತಲ್ದ ಇಲ್ಲದ 59 ವರ್ಷ ಪ್ರಾಯದ ಆಂಜವೆಗೆ ಕೊರೋನಾ ಸೋಂಕು ದೃಢ ಆತನು. ನನೊಂಜಿ ಬೋಳೂರದ ಕೊರೋನಾ ಸೋಂಕಿತ 58 ವರ್ಷ ಪ್ರಾಯದ ಪೊಂಜವೆನ 53 ವರ್ಷದ ಪ್ರಾಯದ ಕಂಡನಿಗೆ ಕೊರೋನಾ ಸೋಂಕು ದೃಢ ಆತನು. ಇಂದು ಪೂರ ಫಸ್ಟ್ ನ್ಯೂರೋ ಆಸ್ಪತ್ರೆದ ಸಂಪರ್ಕಡು ಒಂಜೆ ಕೊಂಜಿ ಪರಡಿನ ಪ್ರಕರಣವು ಇಂದತ ಒಟ್ಟಿಗೆ ಲಾಕ್ಡೌನ್ ಮೇ 17 ಮುಟ್ಟ ವಿಸ್ತಾರ ಆತನು ಪನ್ಪಿನ ಸುದ್ದಿಲ್ಲ ಬರೋದುಂಡು. ಲಾಕ್ಡೌನ್ ಏತು ವಿಸ್ತಾರ ಆಂಡ್ ಪನ್ಪಿನಿರ್ದಿಲ್ಲ ನಮ್ಮ ಹಿಂದಕ್ಕೆ ಏತು ಸಹಕಾರ ಕೊರೊಂದುಲ್ಲ ಪನ್ಪಿನವೇ ಮುಖ್ಯ. ಜನಕ್ಕುಲ್ಲ ಸಹಕಾರ ಇಜ್ಜಿಂದಾಂಡ ಏತು ಲಾಕ್ಡೌನ್ ಮಲ್ತದ ದಾದ ಪ್ರಯೋಜನ. ಜನಕ್ಕುಲ್ಲ ಸಹಕಾರ ಸರಿಯಾದ ಇತ್ತುಂದಾಂಡ ಲಾಕ್ಡೌನ್ ಈತಿನಂಗೆನೆ ಮುಗಿಯರ್ಲ ಸಾಧ್ಯ ಇತ್ತಿನ ದಾನ್ನ.